ಇಂಕ್ಲಿತ್ತೆ ಉಚ್ಚಿಲ ದೇವಸ್ಥಾನಗ ಬೈದ ಪಂಡ ಮಹಾಲಕ್ಷ್ಮಿ ದೇವಸ್ಥಾನ. ಅಂದ್ರೆ ಪುದರ್ ಚಂಚಲ ಬಂಡದು ಅರ್ನ ಮನಸ್ಸುಲ ಚಂಚಲ. ಹಾ, ಅರ್ನ ಮಗಲ್ ಸಾಕ್ಷಿಗೆ, ಚಂಚಲಕ್ಕನ ಮಗಲು ಸಾಕ್ಷಿ. ನಾ ಎತ್ತು ಮಗ, ಆನೆ ಆನೆ ಆನೆ. ಗೊತ್ತುಜಿ ವಿಘ್ನೇಶ, ನೀನಿ ದಾಯ ಬತ್ತನೆ ಪಂಡ ಮಾತ ಜಾತಿದ ಕಲತೆ ಅಂಚ ಒಂಜಿ ತಿಕ್ಕುವ ಅಂದ್ ನಾಡೊಂದು ಬತ್ತನೆ ಒಕ್ಕ ಅಂದ್ ಶ್ಯಾ. ಹಾಯ್ ಮಾತೆರೆಗ್ಲ ನಮಸ್ತೆ. ಇಂಕ್ಲಿತ್ತೆ ಉಚ್ಚಿಲ ದೇವಸ್ಥಾನಗ ಬೈದ ಪಂಡ ಕಾಪುಡು ಪುನೊಂದು ಪಡುಬಿದ್ರೆ ಅದಿಪ್ಪೊಡು. ಸೊ ಎಂಕುಲು ಇನಿ ಒಂಜಿ ಗಾಣಿಗ ಸಮುದಾಯದ ಒಂಜಿ ದೇವಸ್ಥಾನಗ್ ಮಾತ ಪೋದು ಅಂಚಾದ್ ಲಾಸ್ಟ್ ಗಿಡೆ ಬತ್ತೀನಿ ಎಂಕಲು. ಸೊ ಇನ್ನಿತ ಅವು ಮಾತನಿಕ್ಲೆ ಕನ್ನಡ ಬ್ಲಾಗ್ ತೂವೊಲಿ. ಒಂದು ನನ್ನರ್ದು ಬೊಕ್ಕದ ಪಂಡಿತ್ ಒಂಜಿ 6 ಗಂಟೆ ಅಂಡ್. ಸೊ ನನ್ನರ್ದು ಬೊಕ್ಕದ ಬ್ಲಾಗ್ ತುಳುಟೆ ಬರ್ಪುಂಡು. ಸೊ ಏರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಅಂತಿದ್ದಾರೆ, ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ವಿಡಿಯೋ ತೂಲಿಂದ ಪನೊಂದು ಬಲೆ ಇಂತ ವ್ಲಾಗ್ ಶುರು ಮನ್ಪುಗ. When I'm blue, I think of you and your eyes, how they look at mine, so kind and like that. You slow down time and everything's just fine. I was ocean swimming with just wishful thinking of my life, the vision drifting by until I found a lighthouse in your heart, shining like a beacon of bright stars. I was in a lifeboat, wandering far until I found a lighthouse in your heart, guiding me out the ಸದ್ಯಕ್ಕೆ ಎಂಕಲು reach ಆಯ ಮಲ್ಗೆ ಉಚ್ಚಿಲ ಶ್ರೀ ಮಹಾಲಕ್ಷ್ಮಿ ದೇವಸ್ಥಾನಗ್. ಮಾತ ಪೋಂದುಲ್ಲೇರು, ಎಂಕಲ್ನ bus ಮಾತ್ರ ಇತ್ತೆ ಬಾಕಿ ಆತೀನಿ. ಬಾಕಿದ ಬಸ್ ಮಾತ ಪೋತಾತಂಡು. ತುಕ ಬಸ್ ಎಲ್ಲ ಬರೋದುಂಡು. ಫುಲ್ ಚಂಡಿ ತುಲೆ, ಫುಲ್ ಏ ಶೋಕು ತೋಜುಂಡು. ಈ ವಿಡಿಯೋ ಅನ್ಪರೆ ಜಾನದ ನಿಷೇಧ. ನಾ ಬತ್ತಿ ఒక ವಿಡಿಯೋ ಮನ್ಪ ಉಲ ಈ ವಿಡಿಯೋ ಮನ್ಪದಕ್ಕೆ ಇಜ್ಜಲ್ಲ, ಬೋರ್ಡ್ ಪಾರ್ದೇರು. ಬಾಯ್ ಲಚ್ಚು. ಬಾರಿ ಶೋಕುಂಡು ಮಾತ್ರ ದೇವಸ್ಥಾನ ಫುಲ್ ತುಲಿಯೋರ. ಉಚ್ಚಿಲ ಮಹಾಲಕ್ಷ್ಮಿ ದೇವಸ್ಥಾನ ಸೂಪರ್ ಉಂಡಾವ. ಉಲಾಯಿಲ ಬಾರಿ ಶೋಕುಂಡು. ಉಲಾಯಿ ವಿಡಿಯೋ ಮನ್ಪರ ಇಜ್ಜಿ ಪಂಡ ಮನ್ಪರ ಪರ್ಮಿಷನ್ ಇಜ್ಜಿ. ಸೊ ಅಂಚಾದ್ ಮಲ್ತಿಜ್ಜಿ. ಅವನ ಆಯ್ತದೆ ಆನೆ ಎನ್ನ ಮಗಲ್ ನಾಯಿ ನಾಯಿ ಒಂದೊಂದಿಲ್ಲ ನೀನು. ಆನೆ ದೇವು ಆನೆ ಎಂತ ಪತ್ತನು ಬಲೇನು. ಅವ್ ನಾಯಿ ಎತ್ತ ಆನೆ ಅಲ್ಲಿ ನಾಯಿ ನಾಯಿ ಅನ್ನೋದಿಲ್ಲ ತುದು ದಾತ ಮಗವು. ಆ ಆನೆ ಆನೆ ನಾಯಿ ಎತ್ತದೆವು ಆನೆ. ನಾ ಎತ್ತು ಮಗವು ಆನೆ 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 ಆನೆ. ನಾಯಿ ಹತ್ತಿದೆ ಶಕ್ ಬಲ್ ನಾಯಿ ನಾಯಿ ಬಂಡದು. ಸಾಂಡ್ ಮುಲ್ಪದ ದರ್ಶನ ಲಾಂಡ್. ನನ್ನ ಸೀದಾ ಇಲ್ಲಗ್ ಎಂಕಲ್ ನನ್ನ ಒಂಜಿ ಒಂಜಿ ಒಂಜರೆ ಗಂಟೆ ಎಂಕಲ್ ಇಲ್ಲ ಲುಪ್ಪ. ಪಾನೇರು ಮುಟ್ಟ ಮಾತ್ರ ಬಸ್, ಬೊಕ್ಕದಾದ ಗೊತ್ತುಜಿ. ಬೀಚ್ ಪಾರ ಉಂಡ ನನ್ನ ಓಡಿ ಬೀಚ್ ಗಂಟೆ ಆಜೆ ಆಜರಂಡು ನನ್ನ ಬೀಚ್ ಪಾರ ಆಪುಜಿ. ಆಜಿ ಮುಕ್ಕಲಾಂಡ್ ನನ್ನ ಬೀಚ್ ಬಾರ ಆಪುಜಿ. ಬೀಚ್ ಪೋಪುನ ಬಂದಿತ್ತುಂಡು. ಅಲ್ಪಲ ಒಂಜಿ ಉಂಡು ಅಡೆಗೆಲ ಪೋಪೆ ಎಂಕಲಿತ್ತೆ. ಹಾಯ್ ಹಾಯ್ నేను ತೂತಾರ ನಿಕ್ಲ ವ್ಲಾಗ್ ಬತ್ತದ ತೋರ ಒರ ನಿಂಬಲ್ಲ ಪೊಸತ್ತೆ ನಮ್ಮ ವ್ಲಾಗ್. ಕೆಲವು ಕಡೆ ಕ್ಲಾರಿಟಿ ಇಪ್ಪುಜಿ ದಾಯಪಂಡ ಲೈಟ್ ಇಜ್ಜಿ ಕೆಲವು ಕಡೆ ಕ್ಲಾರಿಟಿ ಬರ್ಪುಂಡು ಲೈಟ್ ಉಂಡು. ಸೊ ಏರಾಂಡ ಉಡುಪಿ ದಂಚಿ ಬರ್ರ ಉಚ್ಚಿಲ ಮಹಾಲಕ್ಷ್ಮಿ ದೇವಸ್ಥಾನ ಬಲ್ಲೆ ಬಾರಿ ಶೋಕುಂಡು ದೇವರನ ದರ್ಶನ ಎಲ್ಲ ಇತ್ತಲ್ಲೇ ಮನ್ಪೋಲಿ. ಕೆಲವು ದೇವಸ್ಥಾನ ಪೂರ ಮಸ್ತ್ ದೂರದ್ದು ದೇವರನ ದರ್ಶನ, ಬಟ್ ಮುಲ್ಪ ಮಸ್ತ್ ಕೈ ತಲರ್ದು ದೇವರನ ದರ್ಶನ ಬಲೆ. ಕೆಲವು ಉಚ್ಚಿಲ ದೇವಸ್ಥಾನ ಬತ್ತಂಡ ನಾನೊಂಜಿ ತಿಕ್ಕೊಂಡು ಮುಲ್ಪ ಅಲ್ಪನೆ ಕೈತಲ್ಲು ಶ್ರೀ ನಾಗಾಲಯ ನಾಗ ಸನ್ನಿಧಿ ಅದಿಪ್ಪೊಡು. ಗೊತ್ತುಜಿ ಮೂಲ ವೀಡಿಯೋ ಮನ್ಪರೆ ಇಜ್ಜ ಅಂದ್ ಗೊತ್ತುಜಿ, ಪಾರ್ದು ಜೇರು ಬೋರ್ಡು. ಅಂಡ ದೇವಸ್ಥಾನದುಲೈ ನಮ್ಮ ಪಾಡಿಜಿನಲ ವೀಡಿಯೋ ಮನ್ಪುನ ತಪ್ಪು. ಸೊ ಎಂಕಲ್ ಯಾವತ್ತಾ ವೀಡಿಯೋ ಎಂಚಾಂಡಿ ನಿತ ಟ್ರಿಪ್? ಖುಷಿ ಆಂಡ ಪಂಡ ಫಸ್ಟ್ ಟೈಮ್ ಬರ್ತೀನಿ ಯಾನಿಗೆ ಈತ್ ಪೋಯಿನ place first time ಬರ್ತೀನಿ. ಅಂದ ಯಾನ್ ಇಡೆ ಉಚ್ಚಿಲಾಗ ಬೈದೆ, ಉಡುಪಿ ಕೃಷ್ಣ ಮಠಕ್ಲ ಬೈದೆ. ಬೊಕ್ಕವೇ ಬಾರ್ಕೂರು ಮಾತ ಪೊಸತ್ತು ಬಲ ಪ್ರಸಾದ ಪೂರ ಒರೆಸೊಂದುಲ್ಲ ಕೈಟಿತ್ತನ. ಸೊ ನಮ್ಮತ್ತೆ ಪಿರ ಇಲ್ಲದಂಚಿ ಪಯಣ ನನ್ನ ಸೀದ ಇಲ್ಲಡೆ ಉಪ್ಪುನ ಬೊಕ್ಕ ಓಲ ಹಾ ಬಸ್ ದಂಚಿ ಬಸ್ ಗೋಪುನ ಬೊಕ್ಕ ಇಲ್ಲ ಬಸ್ ಬೊಕ್ಕ ಮಸ್ತ್ ಜನಟ ಒಪಿನಿಯನ್ ಪೂರ ಕೇಂದ್ರ ತುಕ ಹೆಚ್ಚಿನ. ಎನ್ನ ಒಪಿನಿಯನ್ ಮೂಲೆ ಪನ್ಪೆ ದಾದ ಪಂಡ. ಹಾ ಪನ್. ಯಾನ್ ಬರ್ಪುನಿ ಇದೆ ಫಸ್ಟ್ ಟೈಮ್. ಯಾನ್ ಕೇಂದಿನಿ ಮಾತ್ರ ಪುದರ್, ಮೊಬೈಲ್ ತೂವಂತೇನೆ. ಉಚ್ಚಿಲಲ ಉಡುಪಿಲ ಬೊಕ ಬಾರ್ಕೂರ್ದ ಪುದಾರೆ ಗೊತ್ತಾಯ್ತು ಎಂಕ್ ಮರಕ್. ಚಪ್ಪಲ್ ಆಡುತ್ತೆ. ನೀ ಚಪ್ಪಲ್ ಆಡ್ದು ಜೇರು ಮುಖ ಕಾಂಪಾರಿ. ಕಷ್ಟ ಪುಜ, ಕಷ್ಟ ಪುಜ. ನಿಕ್ಕೆಂಚಾಣದೆ? ನಾನು ಎಲ್ಲ ಮನ್ಪೆ. ದಾದ ಉಪದ್ರ ಗೊತ್ತುಂಡ. ಯಾನ್ ಎನ್ನಿನ ದೇವಸ್ಥಾನ ಮತ್ತೆ ಹೊರನೆ ಬರ್ಪೆ ಅಂತ ಗೊತ್ತಿಲ್ಲ ಇಜ್ಜಂಡೆ. ಅತ್ತು ನಿನ್ನ ಮೆಗ್ದಿನ ಉಪದ್ರಡ್ ಉಂಡತ್ತ ಸದಾರ ಬುಡಿಪದ ದಿಯಲವ. ಎಂಕಲ್ ಮುಲ್ಪ ರೀಲ್ಸ್ ಮನ್ಪೆರ್ ಅಂತ ಪೋಪು ನೀಗ್ಲ ರೀಲ್ಸ್ ಪೂರ ಪಾಡುವನ್ ಶಾರ್ಟ್ಸ್ ತೂಲೆ. ಎಂಕಲ್ ರೀಲ್ಸ್ ಅನ್ಪುರ ಬಲ್ ಬತ್ ಉಪದ್ರ ಅನ್ಪುನೆ, ಅಲ್ಪ ಡ್ಯಾನ್ಸ್ ಅನ್ಪುನೆ ಬಲ್ ಐನ ಅಂಚನೆ ಪಾಡುವನ್. ನಾನಿ ಇಂದು. ನಾನಿ ಪುರ ನಿಂಚಿ ನಾನಿ ನಾನಿ ಪನ್ಪಲ ಅವು ಸಾನು ನಾದಿಪ್ಪೊಡು. ಯಾ ಗೈಸ್, ಎಂಕಲ್ back to bus ಬೊಕ್ಕ ಹೋಮ್ ಬೊಕ್ಕ ದಿಕ್ಕಗ ಬಾಯ್. ಮುಗುಲು ದೆಂಗು ತುಲ್ದುನೆ ದೆಂಗು ತುಲ್ದೇರು ಮುಲ್ಪಲ ದೆಂಗು ತುಲ್ದೇರು. ಈಗ ಬೇಗ ಆಗ್ತಾರಾ? ಏ ಇಂಬಿಯೋರಿ ಏಪ ತುಂಡಲ ಉಪದ್ರನೆ ಮಾರ ಸಂತೆ ಇಂಬಿಯನೆ ಇಂಬಿಯನೆ ಉಪದ್ರ ಸಂತೆ ಲಕ. ಹಲೋ, ಯಾರು ಮೊಬೈಲ್? ಅಮ್ಮ ನಾಟಕ ಮನ್ಪುರಿಡು ಮಲ್ಲೆ ಕಲ್ಪೊಡು ಬಜೀ ನಾಟಕ ಅನ್ಪಲ್ಲ ಐಕೆ I ಸಾರಿ ಅನ್ಪೆ ಬೋಡಿ. ಪೋನಾಗ ಮೈಕ್ ಕಡ್ದಲ್ಲ ಪಾತ್ರ. ಈ ಪೋಂಬೆ ಪೊಕ್ಕಡಿ ನಿನ್ನ ಮೈಕ್ ಕತ್ತು ನಿನ್ನ ಎನ್ನ ದೊಂಡೆ నుండి. ಬಸ್ ಖಾಲಿ ಖಾಲಿ ಉಂಟು. ತುಕ side please, side please. Luck ಇನ್ನಿತ ನಮ್ಮ ಡ್ರೈವರ್ ಅನ್ನ ಬೇರೆ ಹಾಯ್ ಮಲ್ಪುಲೆ ಅಂಜಿ ಒಲ್ತೀರ್ ಪ್ಲೇಸ್ ಒಲ್ ತೊಕ್ಕೋಟು ಪುದರ್ ಆ ಅಮೀಸ್. ಓಕೆ, ನಿಖಲ ಊರ ಒಲ್ಪಾರ್ದು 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 ಉಂದು ಪೂರ ಪಾನ್ ಇಡ್ದಾನೆನಾ? ಇಂಕಲ್ ಮಾತ್ರ ಮಾಣಿಯಾ ನಾ ಎಂಕಲ್ ಮಾಣಿ ಬೇರೆ ಪಾನೇರು ಇದು ಪೂರ ಪಾನೇರೆ. ನಮ್ಮ ಗಾಣಿಗೆ ನಕಲು ಪೂರ ಪಾನೇರುಡೇ ಉಲ್ಲೇರ ಅಂತ. ಅತೆ ಈರೈತೆ ಚಂಚಲ ಬಂಡದು ಅತೆ ಅರ್ಧ ಪುದರ್ ಚಂಚಲ ಬಂಡದು. ಅರ್ನ ಮನಸ್ಸುಲ ಚಂಚಲ ಬಾರಿ ಎಡ್ಡೆ ಜನ ಮಾತ್ರ. ಹಾ ಅರ್ನ ಮಗಲ್ ಸಾಕ್ಷಿಗೆ ಚಂಚಲಕ್ಕನ ಮಗಲು ಸಾಕ್ಷಿ. ಒಂದು ಒಂದು ಕಲ್ಲಡ್ಕರ್ದೆ ಇರು. ಒಂದು ಸಮೀಕ್ಷಾ ಇಂದು ಏರ್ನ ಮಗಲು ಅಂಬೇರ್ನ ಮೈತ್ರನ ಮಗಲು ಫೋಟೋ ದೆಪ್ಪುನಾರ್ನ ಮಗಲು. ಆ okay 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 ಸುಮಂಗಲ ರಾಜರಾಜೇಶ್ವರಿ ಸ್ಟುಡಿಯೋದ ಅರ್ನ ಮಗಲು. ಆ ಆ. ಮಾಮಿನ ಪಲಿನ ಗಂಡನಿಗೆ. ಓಕೆ, ಪರಂಗಿ ಬೇಟೆದಕ್ಲ ಇಂದುವಾ ಆ ಮುಕುಲರ್ ಜನ ಪರಂಗಿ ಬೇಟೆಗೆ ಈರೆ ಒಲ್ತಾರನ್ನ ಅವು ಗೊತ್ತುಂಡು ಆಡಲ್ಲ ಕೇನ್ನಿ. ಬೇರ್ನ ಗುರ್ತನೆ ಇಜ್ಜೆ ಎಂಕ್ಲೆಗ್. ಒಲ್ತಾ ಒಲ್ತೆ? ಬೆಜ್ಜ ಬೆಜ್ಜ ಬೆಜ್ಜ. ಬೆಜ್ಜನಾ? ಓಲಿ ಯಾ ಒಂಜಿ ಚೆನ್ನಯ್ಯ. ಆಕ್ಚುಲಿ ದಾದ ಗೊತ್ತು ನಿಕ್ಲೆ ಪೂರ ವಿಷಯ ಗೊತ್ತುಜಿ. ವಿಘ್ನೇಶ್ ನೀನಿ ದಾಯ ಬತ್ತನೆ ಪಂಡ ಮಾತ ಜಾತಿ ದಕಲತೆ ಅಂಚ ಒಂಜಿ ತಿಕ್ಕುವ ಅಂದ್ ನಾಡೊಂದು ಬತ್ತನೆ ಒಕ್ಕದಾಲತ್ತು ಇತ್ತ ತಿಕ್ಕಂಡ ಗೊತ್ತುಜಿ. ಅಂದ್ ಶ್ಯಾ ವಿಘ್ನೇಶ್ ಅಣ್ಣ 1996 ದಾರು ಪೊಣ್ಣಿತ್ತು ನವಲ್ಲ ಅವ ಪೂರೆರ್ನಲ್ಲ ಕಾರುಗು ಬುರಿಯರಂಚಂಡ ತೂನಗ ಕಾರುಂಗುಲ ಮುಕ್ಕಳಿತ್ತೆ ವಿಡಿಯೋಗೆ ಬರ್ಪುನದಿಲ್ಲ ಬಲಿಪುನದಿಲ್ಲಿಗೆ ಇಂದು ಕಬಡ್ಡಿ ಅತ್ತು ಕಬಡ್ಡಿ ಒಬ್ಬೊಂದುಲ್ಲೇರು ಮುಲ್ಲು. ಪಾನೆಡ್ದ ಪ್ರೇಮ ಪಂಡಂಬೇರಿ. ಹಾ, ಪಾನೆಡ್ದ ಪ್ರೇಮಕ್ಕ ಮುಲ್ಲುಲ್ಲೇರು. ಬಸ್ ವಿಡಿಯೋ ಅನ್ಪೋಡ ಬತ್ತೆ ಬತ್ತೆ ಪೂರೆನಲ್ಲ ಒಂಜಿ ಪುದರ್ ಅನ್ಕ ಬಸ್ ಇರ್ನ ಪುದರೆಂಚಕ್ಕ ಪುದರೆಂಚ ಇರ್ನ ಇರ್ನ ಪುದರ್ ಇಂದಿರಾ. ಅಂಬೇರ್ನ ಪುದರ್ ಇಂದಿರಾ. ಬೇರೆ ಕಡೆ ತಿಕ್ಕಿಯರತ ಇಂಚ್ ಬಲೆ ಇರ್ನ ಪುದರ್. ಇರ್ನ ಪುದರ್ ಎಂಚ? ಮೀನಾಕ್ಷಿ. ಮೀನಾಕ್ಷಿ. ಇರ್ನ ಪ್ರೇಮ. ಕವಿತಾ. ಇರ್ನ ಪುದರ್ ಸುಶೀಲಾ. ನಿಕ್ಲೇನಾ? ಲಕ್ಷ್ಮಣ್. ಉಪೇಂದ್ರ. ಉಪೇಂದ್ರ ಸೂಪರ್ ಸ್ಟಾರ್ ಉಪೇಂದ್ರ. ಇರ್ನ ಪುದರ್ ಲಕ್ಷ್ಮಿ. ಇರ್ನ ಪುದರ್, ಇರ್ನ ಪುದರ್ ಪುದರ್ ಮಲ್ಲಿ ಸುರೇಖ. ಇರ್ನ ಬಗ್ಗದು ಉಲ್ದೇರವ ಯಾನ್ ಬಗ್ಗದು. ಇರ್ನ ದೇವಕ್ಕಿ. ಎಂಚ ಪುದರ್? ವಿಂದ್ಯ. ಮೇರ್ನ ಮೇರ್ನ ಆಲ್ಮೋಸ್ಟ್ ಲಾಗ್ ತೋಪದೆ ಮೇರ್ನ ಪುದರ್ದಾಗ ಎತ್ತಿದ್ದಿ ಇಂಚಿ ಬಲ್ಲೆ. ಇರ್ನ ನಾರಾಯಣ. ಚೇತನ್. ಒಂದು ಗೊತ್ತು ನಮ್ಮ ಪಿಟ್ಟೆ ಒಂದು ಮಂತು I ವಿಶಾಂತು ಐಶು ಅಪ್ಪು ಒಂದು ಅಂತು ನನ್ನ ಮಸ್ತ್ ಜನ ಮಿಸ್ ಆಯಾರು. ಅಕಲ್ ಪೂರ ಓಡಿ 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 ಗೊತ್ತೇರು. ಎಸ್ ಬಸ್ ಉಲ್ಲ ಬೇರೆ ಬೇರೆ ಪಂತಿ ಜೊತೆ ನಮ್ಮ ಫೇಮಸ್ ಸಿಂಗರ್ ಎಂಚ ಮಂಜುಲಕ್ಕ ಏರಿಯಾವು. ನಮ್ಮ ಫೇಮಸ್ ಸಿಂಗರ್ ಮಂಜುಲಕ್ಕ ಬೇರ್ನ ಉಸ್ತುವಾರಿ ಎಂಕಲ್ ಟ್ರಿಪ್ ಬೈದಿನಿ ಲೆತ್ತಿನಕ thanks ಅವೇ welcome. ಆಪೆದಾರು ಸೈಲೆಂಟ್ ಅದು ಗುಲ್ದೇರು. ವಸಂತ ಅಕ್ಕ ಉಲ್ಲೇರು ನೆಮ್ಮಲು ವಸಂತ. ಹೌದುತ್ತಾ? ಅವು ನೀರು ಬುರ್ನಿ. ಹೌದು. ಲೈಟ್ ಇದ ಆಕ್ಚುಲ್ ಅಂಚೆ ಇಜ್ಜಿ ಅಂಡ ಅವು ಲೈಟ್ ತೋಜುಂದುಲಗೆ ಕ್ಯಾಮರಾ. ಒಂದು ಅವು ಅವು ಲೈಟ್ ತೋಜೋಡು. ಹಾ ಸರಿ, ಅದೇ ಹಾಲ್ ಆಗಿರ್ಬೋದು. ಬೇರೆ ಎನರ್ಜಿ ಹೆಚ್ಚಿನ ಎನರ್ಜಿ. ಎಸ್, ಇಂಥ ಬ್ಲಾಗ್ ಇತ್ತೆ ಇಷ್ಟ ಆಗಿದ್ನ ಲೈಕ್ ಮಾಡಿ, ಶೇರ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡ್ತೀನಿ, ಸಬ್ಸ್ಕ್ರೈಬ್ ಮಾಡಲಿ. ಅದೇ ಆಂಡ್ ಇಂಕಲನ ಟ್ರಿಪ್ ಮುಗಿಂಡು ನಾನು ಇಲ್ಲಡೆ ಪೋಪುನಿ. ಆನೆರಡು ಜತ್ತೊಂದುಲ್ಲ. ಓ.